ಶಾಲಿನಿ ಅಶೋಕ್ ಹಾಯ್ ಪಂತೇರ್ ಹಲೋ. ಚಾಪರಿಯರೇ ಈನ ತಿಂಡಿ ಹಾಯ್ ಸಿಸ್ಟರ್ ಚಾಂಡೆ ಚಾಂಡೆ ಇನ್ನಂಡ ತೇಜು ಆಂಚನ್ ಹಾಯ್ ಪಂತೇರ್ ಹಲೋ. ಚಾಂಡೆ ದಾದ ತಿಂಡಿ ಚಾಂಡ್ ಎನ್ನ ದಾ ತಿಂಡಿ ಪಲಾವ್ ಮಲ್ತೇನೆ. ಹಾಯ್ ಸಿಸ್ ಪಂತೇರ್. ದೀಕ್ಷಾ ಪೂಜಾರಿ ಹಲೋ. ಅಶೋಕಾಚಾರಿ ಹಾಯ್ ಪಂತೇರ್ ಹಲೋ. ಗುರು ಶೆಟ್ಟಿ ಹಾಯ್ ಎಂಚೊಲ್ಲರ್ ಏ ಅನ್ ಫೈನ್ ಹುಷಾರುಲ್ಲ ಈರೆಂಚೊಲ್ಲರ್ ಎಷ್ಟುಳು ವ್ಲಾಗ್ ಹೇ ಸಿಸ್ ಪಂತೇರ್ ಹಲೋ. ಥ್ಯಾಂಕ್ ಯು. ಇದು ಸ್ಟಾರ್ಟ್ ಮಂತ್ ಕೂಡಲೇ ಐದು ಜನ ಬರ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ಚಾಪರಿಯರ ಮಾತೆಲ್ಲ ಈನ ತಿಂಡಿ ಚಾಂಡ ಕೇಂದಿರ್ ಚಾಂಡ್ ಇನ್ನಂಡ. ಜಗದೀಶ್ ಹಾಯ್ ಪಂತೇರ್ ಹಲೋ. ಸೇಮ್ ಎಂಕ್ಲೆಗ್ಲ ಪಲಾವ್ ಅಂದೆ ಯಾನಿನಿ ಲೈವ್ ಬರ್ಪುಜಿ ಬಂದಿರ್ತದೆ ನೆಕ್ಲೆಗ್ ಅವು ಪೋಪುನ ಎಂಕುಲು ಒಂಚೂರು ಕ್ಯಾನ್ಸಲ್ ಅಂಡ್ ಅಂಚಾದ ಲೈವ್ ಬರ್ತೀನಿ. ಬೊಕ್ಕ ಟೆಕ್ಸ್ಟ್ ಮಲ್ಪುಲಿ ಪ್ರೀತಿ ಆಚಾರ್ಯ ಇಲ್ಲಡೆ ಏರ್ಲ ಇಚ್ಚಿರ ಆ ಉಲ್ಲೇರು ಮೈತೇದಿ ಇಲ್ಲೇ ಒಲ್ಲೇರು ಬೊಕ್ಕ ಏರ್ಲ ಇಚ್ಚಿರ ಬೊಕ್ಕ ಮೇರೆ ಬೇಲೆ ಪೋತೇರಿನಿಲ್ಲ. ನೆಕ್ಸ್ಟು ವಿನೋದ್ ಕುಮಾರ್ ಹಾಯ್ ಪಂತೇರ್ ಹಲೋ. ಇನ್ನು ದೂರನ ಪೋರೆ ಉಂಡ ಪಂಡರ್ ಅಂದು ಪೋರೆ ಉಂಡು ಪಂಡೆ ಅಂಡ್ ಅವು ಕ್ಯಾನ್ಸಲ್ ಅಂಡ್ ಅಕಸ್ಮಾತ್ ಅದದು ಕ್ಯಾನ್ಸಲ್ ಅಂಡ್ ಅಂಚದು ಲೈವ್ ಅಂಡಲ ಬರ್ಕ ಬಂದು ಬೋರ ಒಂದುಂಡು ಮಸ್ತ್ ಬೋರ ಒಂದುಂಡು ಅಂಚದು. ನೆಕ್ಸ್ಟ್ ಪ್ರೀತಿ ಆಚಾರ್ಯ ಅರಿನ್ ಲೆಪ್ಪುವೆ ಚಿಲ್ಲಿ ಭೂಮಿಕಾ ಭೂಮಿ ಲೆತ್ತೊಂದುಲ್ಲೇರು ಈರ್ ನೆರ್ಪರತಿ ಬರ್ಪೋಲ್ಗೆ ಒಂಚೂರು ಬೇಲೆಡುಲ್ಲಲ್ಗೆ. ನೆಕ್ಸ್ಟ್ ಈರು ನೆರ್ಪರತೆ ಈರು ಆಂಡಲ ಬ್ಯಾಡ್ ಕಮೆಂಟ್ ಪಾಡುಂಡ ಎಂಕ್ ಖುಷಿ ಆಪುಂಡು ಈರು ನೆರ್ಪಿನ ತೂವರೆ ಐಕ್ ಬತ್ತೀನಿ ಅಂದ ಅಪ್ಪಂಡಿರಿನಿ ಡಿಸೈಡ್ ಆಗ್ತಾರ ಬ್ಯಾಡ್ ಕಮೆಂಟ್ ಮಲ್ಪೋಡು ಬಂದು. ನೆಕ್ಸ್ಟ್ ಬಯ್ಯ ಪೆರಡೂರು ಜಾತ್ರೆ ಬಲೆ ಎಂಕುಲು ಉಲ್ಲ ಪ್ಲ್ಯಾನೆಡ್ ದಾದಾಪು ಪೆಂಡಿಂಗ್ ಉಂಡು ಈರು ಬರ್ಪಾರ ಹ್ಯಾನ್ ಬರ್ಪುನ ಇಟ್ಟು ಆಲ್ಮೋಸ್ಟ್ 190% ಅಂದುಂಡು ಪಂಡ ಇಲ್ಲಾಡು ಕುಲ್ಲು ದಿನ ಬೋರ್ ಆವೊಂದು ನಂಚದು ಯಾನೆ ಪಂಡೆ ಮಾಮಿಗೆ ಪೋಯಿಂದು ಮೇರಂತೂ ಒಡೆಗ್ಲಲ್ಲಿ ಸೋಪುನ ಅಂದಾಜು ಇಜ್ಜಿರು ಭಾರಿ ವರ್ಕ್ ಅಂದು ಭಾರಿ ಬ್ಯುಸಿ ಇಡ್ಲೇರು ಅಂಚದು ಹೆಂಗುಲೆ ಪೋಯಿ ಬಂದು ಡಿಸೈಡ್ ಆತ ತೂಕ ದಾದ ಹಾಪುಂಡು ಬಂದು ಬತ್ತೆನ ತಿಕ್ಕಲೆ ಯಾನು ಬ್ಯಾಡ್ ಕಾಮೆಂಟ್ ಏಪಲ ಎರೆಗುಲ ಪಾಡುಚಿ ಪನ್ಪುಚಿ ಓಕೆ ದಾದಂಡ ತಪ್ಪು ಮಲ್ತಿತ್ತು ಬ್ಯಾಡ್ ಕಮೆಂಟ್ ಪಾಡ್ಲೆ ಬಟ್ ಅಲ್ಲ ಎನ್ನ ವ್ಲಾಗ್ಸ್ ನಿಂತ್ಲೆಗೆ ಅಂಚಪುರ ಬ್ಯಾಡ್ ಕಮೆಂಟ್ ಪಾಡ್ನ ಅಂಚ ಅವಕಾಶ ಒಲ್ಲ ಕೊರ್ಪುಜಿ ಬಂದೆನ್ನ ನಂಬಿಕೆ ಬೊಕ್ಕ ಗೊತ್ತುಚ್ಚಿ ಒಟ್ಟ ಅದು ಬಲೆ ಅಂದು ತೂವಡು ಮೇರ್ ಬರ್ಪುಜೇರಿಯೇ ಮೇರು ಒಡೆಗಿಲ್ಲ ಬರ್ಪುಜೇರಿ ಆರಾಕಲ್ಲ ಫ್ರೆಂಡ್ಸ್ನ ಕಲ್ಲೊಟ್ಟು ಗೇತು ತೂರ ಕೊಡೋಣ ತಿರುಗುವೇರ ಅಂಡ ನಮಕ್ ಒಂಚೂರ್ಲೆ ಸೊಂಪೋನಾಗ ಅವು ಬೇಲಂಡು ಒಂದು ಬೇಲಂಡು ಬಂದು ಪನ್ಪೇರು ಪಂಡ ಫ್ರೆಂಡ್ಸ್ ತೊಟ್ಟು ಪುನಃ ಜಾಲಿ ಅಪ್ಪುಂಡು ಅಂಚ ನಮ್ಮನ್ನು ಅರಿಗೆ ನೀನ ಗೊತ್ತಾಯ್ತು ಬೈಕ್ ಮತ್ತು ಸಮ್ಮ ಇಚ್ಚಾತ ಅಂಚಾದ ಅರಿಗೊಂಜಿ ಅನ್ನ ಒಂದೇ ಬೇತುಂಡು ಎನ್ನೊಂಜಿಲ್ಲೆ ಸೊಪ್ಪುನ ಅಂಡ ಬೈಕ್ಡು ಒಂಜಿ ಎಡ್ಡೆ ಬೈಕ್ಡು ಮಾತೆಲ್ಲ ತೂಪಿಲೆ ಕಲೆ ಸೊಂಪೋಡು ಡಕೋಟ ಗಾಡಿ ಪೂರ ಲೆಸೊಂಪಾರ ಅರಿಗೆ ಇಷ್ಟ ಇಜ್ಜ ಐಕ್ಕೋಸ್ಕರ ಈತ ದಿನ ಒಡೇಗ್ಲ ಜಾಸ್ತಿ ಲೆಸೊಂಪೋಪುಜೇರು ಅಂಚಾದ ಎಂಕ್ ನೆರ್ಪಿನ ಈರು ಖುಷಿ ಆಪುಂಡು ಅಂದೆ. ಥ್ಯಾಂಕ್ ಯು ನೆರ್ಪುನಲ ಖುಷಿ ಆಪುಂಡು ಇರೇಗ. ನೆಕ್ಸ್ಟ್ ರೇಖಾ ಕೊಕ್ಕಡ ಹಲೋ ಸಿಸ್ ಪಂತೇರ್ ಹಾಯ್. ಚಾಪರಿಯರ ಯಾನ್ ಕೇನ್ನ ಮಾತೆರೆಗ್ಲ. ನೆಕ್ಸ್ಟ್ ದಯಾನಂದ ಶೆಟ್ಟಿ ಹಾಯ್ ಪಂತೇರ್ ಹಲೋ.
ಅನಿಲ್ ಪನ್ಪುನಾರ್ ನೈಸ್ ಲುಕ್ಕಿಂಗ್ ಅಂತ ಪಂತೇರು. ಥ್ಯಾಂಕ್ ಯು ಸೋ ಮಚ್. ದಾಲ ರೆಡಿ ಆತದ ನಿಜ ತುಲೆ ಯಾನ್ ಇತ್ಲೆಕ್ಕನೆ ಇತ್ತೆ ಇಲ್ಲಡೆಂಚು ಇಲ್ಲ ಅಂಚನೆ ಬೋದ ಅಂಚಿ ಬೊಟ್ಟು ದಿವನ್ ಬೋಯ್ದಾತ್. ನೆಕ್ಸ್ಟ್ ಚಾತಂಡಿ ಇರ್ನಾಂಡ ಎನ್ನಾಂಡಿ ಗುಡ್ ಮಾರ್ನಿಂಗ್ ಪಂತೇರು. ದಯಾನಂದ್ ಶೆಟ್ಟಿ ವೆರಿ ಗುಡ್ ಮಾರ್ನಿಂಗ್. ಶ್ರೇಯಸ್ ಹಾಯ್ ಅಕ್ಕು ಪಂತೇರು ಹಲೋ. ನೆಕ್ಸ್ಟ್ ಅಕ್ಷಿತಾ ಪನ್ಪುನಾರು ದಾದೆ ಸ್ಪೆಷಲ್ ಲಂಚ್ಗೆ ಪಂತೇರ ಗೊತ್ತುಜ್ಜಿ ಮಾಮಿ ಪೋತೇರು ಗ್ರೂಪ್ ಪೋದು ಪಸಾರ್ಪೇರು ಈನ ಪಸಾರ್ಪೇರು ಗೊತ್ತುಜ್ಜಿ. ಸಂಡೆ ಆರೆ ಪಸಾರ್ಪೇರು ದಾದ ಪಸಾರ್ಪೇರು ಅವೇನು ಮಲ್ಪುನ. ನೆಕ್ಸ್ಟ್ ರಂಜಿತ್ ಕುಮಾರ್ ಹೆಲೋ ಪಂತೇರು ಹಾಯ್. ತೇಜು ಅಂಚನ್ ವಿದೌಟ್ ಮೇಕಪ್ ಬಿಡ್ಲ ಈರು ಪೊರ್ಲು ತೋಜುವರಿಯೇ. ಥ್ಯಾಂಕ್ ಯು ಸೋ ಮಚ್. ಹೆಂಗೆ ಜಾಸ್ತಿ ಇಷ್ಟ ಇಜ್ಜಿ ಹೆಂಗೆ ನಿಜ ಮೇಕಪ್ ಮಲ್ಪನೇ ಪಂಡ ಇಷ್ಟ ಇಜ್ಜಿ ಹೆಂಗೆ ಮೇಕಪ್ ಮಲ್ತಂಡಲ್ಲ ಹೆಂಗೊಂಡತ ಆ ಪೋಚಿ ಮೋನೆ ಪೂರ ಕಜ್ಜಿ ಮತ್ತು ಸ್ಟಾರ್ಟ್ ಆಪ್ ಯಾನ್ ಮೊರಣಿ ಪೂರ ರೀಲ್ಸ್ಗಂದು ಪೂರ ಪಾಡ್ದಿತ್ತ ಮೋನ್ ಹಿಡ್ತುಲೆ ಇತ್ತೇನೆ ಒಂಥರ ಪಿಂಪಲ್ ಲೆಕ್ಕ ಆತನ ಅಂಚಾದ ಬೊಕ ಮೇರ್ಲ ನೆರ್ಪೇರ್ ಜಾಸ್ತಿ ಫಿಲ್ಟರ್ ಬಾರ್ದು ಶಾರ್ಟ್ಸ್ ಮಲ್ಪೋರ್ಚಿ ಅಂಚನೆ ಜಾಸ್ತಿ ಮೇಕಪ್ ಮಲ್ತದು ಮಲ್ಪೋರ್ಚಿ ಪೂರ ಪನ್ಪೇರ್ ಅಂಚಾದ. ಆರ್ ಯು ಸ್ಪೀಕಿಂಗ್ ಕನ್ನಡ? ನೋ, ಐ ಆಮ್ ಸ್ಪೀಕಿಂಗ್ ತುಳು. ನೇಹಾ ಪ್ರಾಪ್ತಿ ಪನ್ಪುನಾರ್ ಹಾಯ್ ಪಂತೀರ ಹಲೋ. ಸ್ವಾತಿ ವ್ಲಾಗರ್ ಹಾಯ್ ಪಂತೀರ ಹಲೋ. ಕೈಸೆ ಹೋ ಆಪ್ ಅಂದ್ ಕೇಂದಿರು ಅಮ್ಮೆ ಅಚ್ಚಿ ಹೋ ಕರೆಕ್ಟಾಗಿ ಗೊತ್ತು ಜಿಯಂ ಪನ್ಯ. ನೆಕ್ಸ್ಟ್ ಕಹನ ಸೆ ಹೋ ಆಪ್ ಮೇ ಬೈಲೂರು. ಯಾನು ಬರ್ರೆ ಪಂಡೆ ಪನ್ಲೆ ಅರುಣುಕು ಡೌಟಿ ಆರು ಕೋಡಿ ಪನ್ನಿ ಎಂಕ್ಲು ಅರೆಗ್ಲು ಕ್ರ್ಯಾಶ್ ಅಂಡ್ ಅಂಚದು ಡೌಟು ಯಾನರೆಡ ಕೋಪ ಪಾತೆ ರುಚಿ ಅಂಚದು ದಾದ ಮಲ್ಪೇರು ಗೊತ್ತುಜಿ. ನೆಕ್ಸ್ಟ್ ಪೋಪುನಂಡ ಬರ್ಪುನಂಡ ಯಾನು ಮಾಮಿ ಡೌಟು ಬತ್ತಂಡೆ ಯಾನು ಮೋಲ್ ಪಂದುಲ್ಲ ಅವಳ ಕತ್ತಲೆ ಕಡ ಬುಡ್ಪೇರಿದ್ದ ಗೊತ್ತುಜಿ ಯಾನು ಎಂಕುಳು ಡಿಸೈಡ್ ಆತಿನಂಚ ಬತ್ತನೊಂಜಿ ಬೈಯಾಗ ಬರುವ ಕತ್ತಲೆ ಪಂಡ ಕತ್ತಲೆ ಬರ್ಪು ಜಪ್ಪಕ್ಕ ಬ್ಯಾಕ್ ಬರೋಡತ ಮಕ್ಕ ಭಂಗ ಮುಳುಲಾಯತ ಅಂಚದು. ಸವಿತಾ ತುಳುಲಾಗ್ ಹಾಯ್ ನಿಗುಲು ಏರು ಕೋಡೆ ಲೈವ್ ಬತ್ತಾರೆ ಇನಿ ಏರು ನಿಗುಲೊಂದು ಕೇನ್ವಾರು. ನೆಕ್ಸ್ಟ್ ರಾಕಿ ಖಾನ್ ಹಲೋ ಪಂತೇರ್ ಹಾಯ್. ರೇಖಾ ಕೊಕ್ಕಡ ಸಿಸ್ ಮೆಸೇಜ್ ತೂಲೆ ಮಿತ್ತದ ಇನ್ನು ಮಂತರ ಹಾಯ್ ಪಂತರ ಹಲೋ ಪಂಡೆ. ನೆಕ್ಸ್ಟ್ ಚಾತಂಡ್ ಈರ್ನಾಂಡ ಪಂಡರು ಎನ್ನ ಅಂಡ್ ಚ. ನೆಕ್ಸ್ಟ್ ಆಪ್ ಕಹಾ ಸೆ ಸಿಸ್ಟರ್? ಬೈಲೂರು ಕರ್ಕಳ ಉಡುಪಿ. ನೆಕ್ಸ್ಟ್ ಚಾಂಡ ಕೇಂದಿರ ಚಾಂಡ್ ಈ ರೀತಿ ಮೆಸೇಜ್ ಮಾಡ್ತಾರೆ ಈರು ನಿಗುಲ್ ಪುರ ಏರು ಬಂದು ಇದು ಚಾಂಡಕೇನೊಂದುಲ್ಲಾರು. ನೆಕ್ಸ್ಟ್ ಕಿಪಿಸಿಸ್ನ ಬ್ರೇಕಪ್ ಅಂಡ್ ಮಸ್ತ್ ಬೇಜಾರಂಡ ಅಯ್ಯೋ ದೇಗ್ ಬಾರೆ ಪಾಪ ಅದು ಆರ್ನ ಪೊಕ್ಕಡೆಗೆ ತಾವು ಫೇಕ್ಗೆ ಆತ ಪಣೊಂದುಲ್ಲೇರು ಮಾತಿರ್ಲ ಪಂಡ ಆರೇ ಪಂತೀನಿ ಅವು ಪುರ ಪೊಕ್ಕಡೆ ವೈರಲ್ ಮಲ್ತೊಂದುಲ್ಲೇರು ಪಂದ್ ದಾದ ಮಾರ ಕಿಪಿನ ಬಗ್ಗೆನೇ ಪಾತೆರೊಂದುಲ್ಲಾರು. ಕಿಪಿನ ಬ್ರೇಕಪ್ ಅಂಡ ಅಯ್ಯೋ ದೇವರೇ ಎನ್ನ ಪಾತೆರ ಕೇಂಡೇರು ಬಾರಿ ಲೌಟ ಪಾಡೊಂದಿತ್ತೇರು ಎಂಕಲೇನು ಬಂಜಿ ಪೊತ್ತೊಂದಿತ್ತೇರು ಪಾಪ ಮಾರೆ ದೇಗ್ ಆ ಪೊರ್ಲು ಇಜ್ಜೇರಿಂದ ಆತೊಂದು ಮಲ್ಪುನ ಅಕ್ಲೆಗಾಕಲ್ಲ ఇప్పుడు ಅಕ್ಲೆಗಾಕಲ್ಲ ಪೂರ ಪೊರ್ಲೆ ಗೊತ್ತಂಡ ಪೊರ್ಲು ತೂದಿ ಎಪ್ಪಲೊಂದು ಮಲ್ಪರವಲ್ಲಿ. ನೆಕ್ಸ್ಟ್ ಹೇರ್ ಬ್ಯಾಂಡ್ ರಿಮೂವ್ ಪ್ಲೀಸ್ ದೇಗ್ ಮಾರೆ ಕಟ್ಟೊಂದಿನೇ ಬಂಗೋಗು. ನೆಕ್ಸ್ಟ್ ವಿದೌಟ್ ಮೇಕಪ್ ನೆಕ್ಸ್ಟ್ ದ ಓಕೆ ಹಾಂ ಬತ್ತೇರಿ ಕುಕ್ಕು ಬಡೇರೆ ಗಂಡಲ ಚೇರ್ಪತಲ್ಲ ತಿರ್ತದೆ. ವೈಷ್ಣವಿ ಪಂತನರ ಹಾಯ್ ಪಂತೇರ ಹಲೋ. ನೆಕ್ಸ್ಟು ನೀರೆಗನ್ನ ಕುಜಲ್ ತೂವರ ಭಾರಿ ಆಸೆ ಉಂಡು ನಾನು ಫ್ರೀ ಲೂಸ್ ಹೇರ್ ಪ್ಲೀಸ್ಗೆ ಮಲ್ಪೆ ಹಾಯ್. ಚೆನ್ನೈ ಕಾರ್ತಿಕ್ ಹಲೋ. ನೆಕ್ಸ್ಟ್ ನವೀನ್ ಕಲ್ಲಡ್ಕ ಹಾಯ್ ಪಂತೀರ ಹಲೋ. ಕೂಡ ಕಾರ್ತಿಕ್ ಪಂಪನರ ಹಾಯ್ ಪಂತೀರ ಹಲೋ. ನೆಕ್ಸ್ಟ್ ಜಮುನಾ ಹೇರ್ ಕ್ಲಿಪ್ ರಿಮೂವ್ ಪ್ಲೀಸ್ ಎಬೋ ದೇವರ ಯಾರಿಗೆ ತಾನೆ ಹತ್ತು ಇಂಟ್ರೆಸ್ಟ್ ಬೊಚ್ಚಿ ಮಾರೆ ಹೆಂಗೆ ಪಾಟ್ರ ಬಂಗಾಪುಡು. ನಮಸ್ತೆ ಅಕ್ಕ ನಮಸ್ತೆ. ನೆಕ್ಸ್ಟ್ ಮೋಹಿನಿ ಹೊನ್ನಪ್ಪ ನಮಸ್ತೆ ಪಂತೆ ನಮಸ್ತೆ.
ತುಳು ಅಂತ ಪಲ್ತೇರು ನವೀನ್ ಪನ್ಪುನಾರು. ರಕ್ಷಾ ಶೆಟ್ಟಿ ಭೂಮಿ ಒಲ್ಪ ಉಲ್ಲಾದು ಅಲಮುಲು. ನೆಕ್ಸ್ಟ್ ಪ್ರಾಂಜಲ್ ಪನ್ಪುನಾರು ಹಾಯ್ ಫ್ರಮ್ ಮುಂಬೈ ಪಂತೇರು ಹಲೋ. ಹಾಯ್ ಚಾಂಡೆಸ್ ದಾದ ಸ್ಪೆಷಲ್ ಕಿಂದೇರು ಇಂಕ್ಲಿಗ್ ಪಲಾವ್. ಮುಸ್ಲಿಂ ಕ್ರಾಫ್ಟ್ ಕ್ವೀನ್ ಹಲೋ ಪಂತೇರು ಹಾಯ್. ರಾಧಾಕೃಷ್ಣ ಅಡ್ಕ ಹಾಯ್ ಪಂತೇರು ಹಲೋ. ತೇಜು ಆಂಚಾನ್ ಹಾಯ್ ಭೂಮಿ ಪಂತೇರು. ಅಜಯ್ ಶೆಟ್ಟಿ ಅರುಣ್ ಒಲ್ಲೆ ಅರುಣು ಬೇಲೆ ಬೋತೇರು ಹಿಂದಿ ಇರು ಅಲ್ತರ ಹಿಂದಿ ಮೆಸೇಜ್ ಮಾಡಿದ್ರು ఉందా ಹೆಂಗೆ ಬರ್ಪುಣ ಹಿಂದಿ ಬುಚ್ಚಿ ಅವೇನ ತಾಪ್ಚಿ ಪ್ಲೀಸ್ ಜಾಯಿನ್ ಮೀಗೆ ಗ್ರೋತ್ ಅಸಿಸ್ಗೆ ಏನು ಗ್ರೋತ್ ಬಂಡ. ನೆಕ್ಸ್ಟ್ ಹಾಯ್ ಪಂತೇರು ಹಾಯ್ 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 ಹಾಯ್. ನೆಕ್ಸ್ಟ್ ರೇಖಾ ಕುಕ್ಕಡ ಇನಿ ದೂರನ ಫಂಕ್ಷನ್ ಪೋಯರು ಒಂದು ಪಣ್ಣು ಒಂದಿತ್ತಾರು ಫಂಕ್ಷನ್ ಗತ್ತು ಆ್ಯಕ್ಚುಲಿ ಒಂಜಿ ಸಬ್ಸ್ಕ್ರೈಬರ್ನ ಇಲ್ಲ ಬೋಡೊಂದು ಇತ್ತೀನಿ ಪೂರ ಡಿಸೈಡ್ ಆದಿತ್ತಂಡು ಆ್ಯಂಡ್ ಅನ್ಫಾರ್ಚುನೇಟ್ಲಿ ಕ್ಯಾನ್ಸಲ್ ಅಂಟು. ನೆಕ್ಸ್ಟ್ ಕುಕ್ಕು ಉಂಡರೆ ಉಂಡೆರೆ ಕುಕ್ಕು ಉಂಡ ಅನ್ಕೇನಾ ಉಂಡು ಬಲಿ ಭೂಮಿಗೆ ಬತ್ತೇರು. ನೆಕ್ಸ್ಟ್ ಸೂಪರ್ ಇರುವರ್ಲೆಸ್ ಏನೋ ಬೋದೇವ. ನೆಕ್ಸ್ಟ್ ಕುಕ್ಕುಂಡು ಬಲೆ ಹಾಯ್ ಗೌತಮಿ ಪಂತೇರ ಹಲೋ. ನೆಕ್ಸ್ಟ್ ಏನೇನ ಹಿಂದಿಡು. ನೆಕ್ಸ್ಟ್ ಬೋತ್ ಆರ್ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಲವ್ ಯು ಬೋಲೋ ಟು ಮೀನ್. ನೆಕ್ಸ್ಟ್ ಏರ್ ಭೂಮಿ ಮರೆ ಭೂಮಿಯನ್ನು ಮೈತೇರಿ. ನೆಕ್ಸ್ಟ್ ಸ್ಕಿಪ್ ಬೋಚವ್. ನೆಕ್ಸ್ಟ್ ಭೂಮಿ ಸೀಸ್ಗೆ ಏಜ್ ಆಯ್ತಾ ಏಜ್ ಒಂದು ಪ್ಯಾನಲ್ ಏಜಿದೆ ಈಗ ಬಾಡಿ ಏಜ್. ನೆಕ್ಸ್ಟ್ ಪಚ್ಚುಗಾರ್ಲ ಹಾಯ್ ಪಂತೇರ್ ಹಲೋ. ದೀಕ್ಷಾ ನಾಯ್ಕ್ ಡಾಕ್ಸ್ ಹಾಯ್ ಪಂತೇರ್ ಹಲೋ. ದಾರಿ ಸ್ವಲ್ಪ ಬೇಗ ಹೋಗ್ತೀನಿ. ನೆಕ್ಸ್ಟ್ ಐ ಎಮ್ ಫ್ರಮ್ ಕಾಸರಗೋಡು ಇಂಚ ಉಲ್ಲಾರು ಈರ್ನೆಲ್ಲಾಡು ಹುಷಾರ ಏನು ಹುಷಾರುಲ್ಲ. ಅಜಯ್ ಶೆಟ್ ಅರುಣುಗು ಏತು ಜನ ಬ್ರದರ್ ಒರಿ ಮಾತ್ರ ಬ್ರದರ್ ಬೊಕ್ಕೊಂಜಿ ಸಿಸ್ಟರ್. ನೆಕ್ಸ್ಟ್ ರಾಧಾಕೃಷ್ಣ ಅಡ್ಕ ದಾದ ತಿನ್ನೊಂದುಲ್ಲಾರು ಕುಕ್ಕು ಭೂಮಿನ ದಾದ ಸ್ಟಡಿ ಮಲ್ಪುನ ಪನ್ ಬಿಸಿ. ನೆಕ್ಸ್ಟ್ ಅಶೋಕ್ ಅಜಾರ್ ಏನೋ ಡಿಲೀಟ್ ಮಾಡ್ತಾರೆ. ನೆಕ್ಸ್ಟ್ ಇನ್ನು ಮಾಮೂಲ್ಲಾರ ಕೆಂದೇರಿ ಇಜ್ಜಿ ನವೀನ್ ಪನ್ಪುನಾರ ಅಲ್ಲ ಡಿಲೀಟ್ ಮಾಡ್ತೀರ. ಆರು ಭೂಮಿಯ ಬಾನಿಗೂ ದಾಲ ತಿನ್ಪುಜೇರು ಬಂಜಿಗೂ ದಾಲ ತಿನ್ಪುಜೇರು ಬಂದು ಮಸ್ತ್ ಸಪೂರ ಒಳ್ಳೆರು ಅಲ್ಲಿ ದುಂಬಳು ಹೋಗಲ್ಲ ಅಂಚೆನಲ್ಲಿ ಎತ್ತಿಂದಲ್ಲ ತೋರಾಪ್ಚು. ನೆಕ್ಸ್ಟ್ ರಾಜ್ ಪನ್ಪುರ ಇಲ್ಲಿ ನನ್ನ ಗೊತ್ತು. ನವೀನ್ ಕಲ್ಲಡ್ಕ ತುಳು ಸಾಂಗ್ ಹೆಂಗೆ ಬರ್ಪುಜಿ ಖಂಡಿತ ಬಂತುವೆ ಕನ್ನಡ ಅಂಡ ಪನ್ಪೆ ತುಳು ಬರ್ಪುಜಿ ಒಂದು ಪೂತನದ. ನೆಕ್ಸ್ಟ್ ಉಕ್ಕು ಜಾಸ್ತಿ ತಿನ್ನೋಡ್ಚಿ ನಿಗಲ್ ಎದುರುಡೆ ರಡೇ ಪಿಸ್ತೀನಿ ಜಾಸ್ತಿ ತಿಂತಿದ್ದೆ. ಬನ್ನಿ ಬ್ಯಾನರ್ ಬಾಯ್ ಹಲೋ ಪಂತೀರ ಹಾಯ್. ರಾಧಿಕಾ ಭರತ್ ಹಾಯ್ ಅಕ್ಕ ಈ ವ್ಲಾಗ್ಡ್ ಚಾಲೆಂಜ್ ಮಲ್ಪುನ ವ್ಲಾಗ್ ಪೂರ ಪಾಡ್ಲೆ ಸಂಡೇ ಮಾತ್ರ ಫ್ರೀ ಇಪ್ಪು ನಗಲೆಗು ಬೊಕ್ಕುವ ದಿನದ ಫ್ರೀ ಇಜ್ಜಿ ತೂಕ ಇನ್ನು ಕಾಂಡೆಡ್ದು ಡಿಸೈಡ್ ಆವಡಿತ್ತನು ಮಲ್ಪುನ ಇಲ್ಲ ಪ್ಲ್ಯಾನ್ ಇಚ್ಚಿ ಬೊಕ್ಕ ಕರೆಕ್ಟಾಗಿ ಚಾಲೆಂಜ್ ಪೂರ ಮಲ್ಪೊಡು ನನ್ನ ಐಟಮ್ಸ್ ಪೂರ ಬೋಡು ನಮ್ಮನೆಲ್ಲ ಐಟಮ್ಸ್ ಪೂರ ದಾಲಿಜ್ಜಿ ಅಂಚ. ಚೈತನ್ಯ ಪೂಜಾರಿ ಹಾಯ್ ಪಂತೀರ ಹಲೋ. ವಾಟ್ ಆರ್ ಯು ಈಟಿಂಗ್ ಮ್ಯಾಂಗೋ. ನೆಕ್ಸ್ಟ್ ಬ್ಯಾನರ್ ಬಾಯ್ ಚಿನ್ನವ ಸಾರಿ ಅಮ್ಮ ಕಾಲ್ ಮಲ್ತೇವೆ ಅಮ್ಮಗೆ ದುಂಬೇ ಪನೋಡಿತೀನಿ ಅಂತ ಪಂತ ನೀಜ್ ನಿಗಲು ಕಪಲ್ ಇತ್ತೇನೆ ತಿರ್ಗೋಡು ಜಾಲಿ ಮಲ್ಪೊಡು ಅವ ಅರೆಗ್ ಬಂದ್ಲೇ ಕೇಂಡ ಗಾಡಿಜಿ ಬೊಕ್ಕ ಒಂತೆ ಪ್ರಾಬ್ಲಮ್ಸ್ ಉಂಡು ದಾದ ಸಾಲ ಆಗಿ ಬೊಕ್ಕ ತಿರ್ಗುವ. ನೆಕ್ಸ್ಟ್ ಭೂಮಿ ಕುಕ್ಕು ತಿನ್ಪು ನೈಟ್ ಬ್ಯುಸಿ ಉಳ್ಳೇರು. ನೆಕ್ಸ್ಟ್ ಕೈತಲಾರು ತಿನ್ಪುನ್ ತುಲೆಗೆ
ನೆಕ್ಸ್ಟ್ ಆರ ಅಕ್ಕದಾದೆ ತಿನ್ಪುನು ಮ್ಯಾಂಗೋ. ರೂಬಿ ಚೋ ಚಂದ. ಅಯ್ಯೋ ಪ್ರಸಾದ್ ಪೂಜಾರಿ ಒವಿಯ ಕುಕ್ಕು ಕುಕ್ಕೋವು ಕಷಿ ಮಾಮಿಲ್ಲರ ಮಾಮಿಜ್ಜರು ಮೈಸೂರು ಪೋತರು ಬರುವೇರು ಮಾಮ ತುಕ. ಕೃಷ್ಣಾರೆಡ್ಡಿ ಹಾಯ್ ಸಿಸ್ಟರ್ ಪಂತೇರ ಹಲೋ. ಸೆಡ್ ಹಾಯ್ ಪಂತೇರ ಹಲೋ. ನೆಕ್ಸ್ಟ್ ರೋಬಿನಾ ಲೈವ್ ಗರ್ಲ್ ಲೆಪ್ಪುಲೆ ಹಂಬಲ್ ರಿಕ್ವೆಸ್ಟ್ಗೆ ಓ ಊಬೆ ನಾವು ಕುಂಭಕರ್ಣಿಗಳು ಕುಂಭಕರ್ಣದಿ ಓಯ್ ಊಬೆ ಇಡಲಮ್ಮ ಊಬೆ ಓಯ್ ದೇ ರೂಬಿ ಇಡಲೇ ನಿದ್ರೆಡುಲ್ಲ ನಾನು ಬರ್ಪುಜು. ಹಾಯಕ್ಕ ಚಾ ಪರಿಯರೆ ಬಂದು ಶ್ರೇಯ ಪನ್ಪುನರ್ ಕೇಂದಿರ. ನೆಕ್ಸ್ಟ್ ಚೈತನ್ಯ ಪೂಜಾರಿ ಆರ ಅಕ್ಕದಾದ ಕಲ್ಪುನ ಕೇಂದಿರ ಇನ್ನು ಬನ್ನಿ ಬಿ ಸಿ. ನೆಕ್ಸ್ಟ್ ಕುಕ್ಕು ಚೀಪೆ ಉಂಡೆ ಚೀಪೆ ಪುಡ ಕುಕ್ಕು ಹೆಚ್ಚಿ ಪುಳಿ. ಓ ಮೇರೆ ಜಾನ್ ತುಮ್ ಹಾಂ ತುಬಿ ಲೈವ್ಗೆ ದಾದ ಮತ್ತು ತೋರಣ. ಸವಿತಕ್ಕ ಹಾಯ್ ಎಂದು ಪನ್ಲೆ ಸವಿತಕ್ಕಗ ಹಾಯ್ ಎಂದು ಪನ್ಲೆ ಹಾಯ್ ಸವಿತಕ್ಕ. ನೆಕ್ಸ್ಟ್ ಅವೇ ಮೆಸೇಜ್. ನೆಕ್ಸ್ಟ್ ನವಿಲ್ ಕಲ್ಲಡ್ಕ ಪಾಪ್ಕಾರ್ನ್ ಕಡ ಬಿಡ್ತೀರಿ. ನೆಕ್ಸ್ಟ್ ಮೈತಿದಿನೊಟ್ಟಿಗೂ ಡ್ಯಾನ್ಸ್ ರೀಲ್ಸ್ ಮಲ್ಪಲೆ ಶೋ ಕಾಪುಂಡು ಮಲ್ಪುವ ಪುರ್ಸೋತಿಜ್ಜಿ ಬೊಕ್ಕ ಉದಾಸೀನಲ ಪುಂಡಿಗೆ. ನೆಕ್ಸ್ಟ್ ಐ ಆಮ್ ಫ್ರಮ್ ವೆಸ್ಟ್ ಬೆಂಗಾಲ್ಗೆ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಬೊಕ್ಕಕ್ಕೇನು ಚೇರು ಕೊಕ್ಕು ತಿನ್ನಾಗ ಬೋಡಕ್ಕೇನು ಚೇರು ಕೊಕ್ಕು ತಿನ್ನಾಗೆ ರಾಧಾಕೃಷ್ಣ ಅವ್ರು ಅಂತೀರಿ. ಎನೆ ಕಡೆ 3 ಸರಿ ಕೇಂಡೆ ಬೋಡಿ ಕುಕ್ಕು ಬೋಡ ಕುಕ್ಕು ಇರಿ ಗಂಡಲ ಪಂತೆ. ನೆಕ್ಸ್ಟ್ VCA सेकेंड ईयर वो कॉलेज फर्स्ट ईयर पीछे देखो कितने सुंदर है ये ना कितने सुंदर है. पिंक टी शर्ट गर्ल वेरी ब्यूटीफुल मारले नोक्लिಗೆ ಬೇಲೆ ಇಜ್ಜೈಕೆ ಬರ್ಪುನ. ನೆಕ್ಸ್ಟ್ ರಂಜಿತ್ ಸಾಲ್ಯಾನ್ ಅವು ಏರಿ ಆರು ಒಂಜಿ ಏತು ಪೊರ್ಲು ಏರು ಓಲಾ. ನೆಕ್ಸ್ಟ್ ಒಂದು ನಿಮಿಷ ನೆಕ್ಸ್ಟ್ ದಾದ ವೆಸ್ಟ್ ಬೆಂಗಾಲ್ ಸ್ಟೇಟ್ ಬ್ಯಾಂಕ್ಗೆ ಆವ ಇಂಕ ಮಂಗೆ ಅಲ್ಪನೇ ಇಪ್ಪು ಪೂರ ಜನಲ ಎಷ್ಟು ತುಳು ಲಾಕ್ ಬ್ರೇಕ್ ಏನು ಹರ್ಷ್ ಬ್ರೇಕಪ್ಗೆ ದಾದ ಆತನಿಗೆ ಬ್ರೇಕ್ಗೆ ದಾದ ಆತನಿಗೆ ಈನ ಬ್ರೇಕ್ ಅರ್ಥ ಆಯ್ತು ಪನ್ನೆ. ಸ್ವಾತಿ ಕೋಟೆನ್ ಹಾಯ್ ಗೌತು ಬಂತೇರ್ ಹಲೋ. ಹಾಯ್ ಸಿಸ್ ಯು ಆರ್ ಫ್ರಮ್ ಐ ಆಮ್ ಫ್ರಮ್ ಬೈಲೂರು. ನೆಕ್ಸ್ಟ್ ರೇಯಾನ್ಶಿ ಹಾಯ್ ಸಿಸ್ ಬಂತೇರ್ ಹಲೋ. ನೆಕ್ಸ್ಟ್ ಏರ್ ನನ್ನ ಯೂಸರ್ ನೇಮ್ ತೋಜರದ ತೋಜೊಂದಿಜ್ಜಿ ಹಾಯ್ ಬಂತೀರ ಹಲೋ. ಚಂದನ್ ಕುಮಾರ್ ಹಾಯ್ ಬಂತೀರ ಹಲೋ. ನೆಕ್ಸ್ಟ್ ಒಂತಡಿ ದಿಕ್ ಮಲ್ಪೆತ್ತೆ ಬ್ಲಾಕ್ ಮಲ್ಪನ ಆಪ್ಷನ್ ಎಂಚ ಗೊತ್ತಾಪಿದ್ದೀನಿ ಬ್ಲಾಕ್ ಮಲ್ಪು ಬಿಡ್ಪೆ. ವಿನೋದ್ ಕುಮಾರ್ ಲವ್. ನೆಕ್ಸ್ಟ್ ಪಂತ್ ಎತ್ತೆ ಬಾಯ್ರ ವೈದು ಅಕ್ಷಿತಾ ಅಚ್ಚು ಹಾಯ್ ಪಂತೇರ್ ಹಲೋ. ಹಾಯ್ ಸಿಸ್ಕೋಡೆ ಮೀಯರ್ಗು ಕಂಬ್ಳಗು ಪೋತಾರ ಇಜ್ಜಿ ಪೋತುಜಿ. ನೆಕ್ಸ್ಟ್ ನಾ ಏನು ಕಂಬಳ ನನ್ನ ಲೈಫ್ ಇತ್ತನಟ ಕಣ್ಣಾರೆ ತೂತಿಜಿ ಮಾರೆ ಭಾರಿ ಆಸೆಂಗ್ ತೋಡಂತ. ಸಮಿತಾ ಕುಲಾಲ್ ಹಾಯ್ ಅಕ್ಕ ಪಂತೇರ್ ಹಲೋ.
ನೆಕ್ಸ್ಟ್ ಐಕ್ ಮರ್ಲೈಕ್ ಪೆಟ್ಬೋಡ ಅಂದ ಐಕ್ ಬ್ಲಾಕ್ ಮಾಡ್ತೀನಿ ಗೊತ್ತಾಗ್ತದೆ. ನೆಕ್ಸ್ಟ್ ಚೇತನ್ ಶೆಟ್ಟಿ ಹಾಯ್ ಅಕ್ಕ ಪಂತೀರ್ ಹಲೋ ಬ್ಲಾಕ್ ಮಲ್ತಾಯಿರ್ ನಂಬರ್. ನೆಕ್ಸ್ಟ್ ಅವೇರಿಯಾ ನಮ್ಮನಿ ಮೆಸೇಜ್ ಪಾಡುನಿ ಎರೆ ಗೊತ್ತಿ ಬೇಲೆಪ್ಪನಕ ಸಂಡೆ ಆತೇನಿ ಬೇಲೆಪ್ಪು ಜಂಚಾಟ. ಈರ್ನ ಹಸ್ಬೆಂಡ್ ಒಲ್ಲೇರಿಯ ಲೈವ್ ಇಜ್ಜೇರು ಆರು ಬರ್ಪುನು ಇಲ್ಲ ಇಜ್ಜಿ ಆರು ಬೇಲೆಗೆ ಬೇಲೆ ಬತ್ತೇರಿನಿ. ನೆಕ್ಸ್ಟ್ ನಿಶ್ಮಿತಾ ಎಸ್ ಹಾಯ್ ಗೌತಮಿ ಪಂತೇರ್ ಹಲೋ ಏರ್ಮಾ ಓರನಿದಾನಿ ಸಯಾತಿ. ನೆಕ್ಸ್ಟ್ ಪದ್ಮಾವತಿ ಹಾಯ್ ಪಂತೇರ್ ಹಲೋ ವಾಟ್ ಸ್ಕಿನ್ ಕೇರ್ಗೆ ನಥಿಂಗ್ ಸ್ಕಿನ್ ಕೇರ್ ದಾರ ಅನ್ಪುಜ ನಮ್ಮ ಕ್ರೀಮ್ ಒಂಜಿ ಪಾಡುವ. ನೆಕ್ಸ್ಟ್ ಇರೆಗ್ ಶಿವ ಊರು ಗೊತ್ತುಂಡೆ ಪುದರ್ಕೆಂದ ಪೋತೆಲ. ನೆಕ್ಸ್ಟ್ ರಾಜೀವ್ ಕೊಹ್ಲಿ ಹಾಯ್ ಪಂತೀರ ಹಲೋ ಪೂರ್ಣಿಮಾ ನಿರಿಯಾ ಹಾಯ್ ಪಂತೀರ ಹಲೋ. ನೆಕ್ಸ್ಟ್ ಓದೇವ್ರಿ ಡಾಟಾ ಖಾಲಿ ಹಣ್ಣು ಮರಿನಿ ಬೇಗನೆ ಖಾಲಿ ಹಣ್ಣನ್ನ ಸಾರಿ ಒಂಚು ವೇಳೆ ಕಟ್ಟಂಡ ಎಲ್ಲ ಬೇಜಾರು ಮಲ್ಪೋರ್ಚಿ ದಾದಾನ ಗೊತ್ತಿಚ್ಚಿ ನೀ ಬೇಗ ಖಾಲಿ ಹಂಡು ಏನ ಮೆಸೇಜ್ ಓದು ನಂದೇ ಗೊತ್ತಾಗಿಚ್ಚಿ. ಚೇತನ್ ಶೆಟ್ಟಿ ಅಕ್ಕ ಯು ಆರ್ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ರಕ್ಷಾ ಚಾನಲ್ ರಕ್ಷಾ ಕಿಚನ್ದಾರ್ ಹಾಯ್ ಆಲ್ ಪಂತೇರೆ ಹಲೋ. ನೆಕ್ಸ್ಟ್ ಕಾರ್ತಿ ಯು ಆರ್ ಫ್ರಮ್ ಐ ಆಮ್ ಫ್ರಮ್ ಬೈಲೂರು ಕರ್ಕಳ ಇರ್ನ ಮೈತಿದಿ ದಾದಿ ತಿನ್ಪುನು ಮ್ಯಾಂಗೋ ತಿನ್ಪುನು. ನೆಕ್ಸ್ಟ್ ಅಕ್ಕ ಇರ ಹಸ್ಬೆಂಡ್ ಕಂಬಳಡು ಇತ್ತೀರಿ ಅಂದ ಪೋತೀರ್ ಏನನ್ನ ಲೆಸೊನ್ ಪೋಪುಜೀರ್ ಆರು ಮಾತ್ರ ಪೋಪಿರ್ ಫ್ರೆಂಡ್ ಉಂಟು. ನೆಕ್ಸ್ಟ್ ಯಾನ್ ಮೆಸೇಜ್ ಓದು ಜಾರು ಇರ್ ಬ್ಲಾಕ್ ಮನ್ಪರೆ ಪೋದು ಇತ್ತಾರು ಎನ್ನ ಮೆಸೇಜ್ ಪೋಪು ಅಪ್ಪು ಆನಗ ಆಣನು ಕೇಂಡೆ ಪನ್ಲೇವೆ ಅಣ್ಣನ ಕೇಂಡೆ ಪನ್ಲೇವೆ ಬೊಕ್ಕವಿನ ಮೆಸೇಜ್ ಆಗ್ತಾ ಇದ್ದೀವಿ. ಯಾನ್ ಈಗಿನ ಮೆಸೇಜ್ ಮುಲ್ ಬೇರೆ ಬೇರೆ ಮೆಸೇಜ್ ಬರೋದು ಮಲ್ಡೆ ಕೇನ್ಲೆ ಯಾನ್ ಎರೆ ಗಂಧ ಓದಿ ಏನು ಓದೊಂದು ಜಿನ್ ಗೊತ್ತಾಗೊಂದಿಜ್. ಸಮಿತಾ ಕುಲಾಲ್ ಕೋಡೆಗೆ ಅಂದ ಕೋಡೆ ಬತ್ತಿತ್ತೀರ ಅಂದ ಪಾತೆರ್ ಹೊಡಿತೇನೆ ಪಾತೆರ್ ಜರ ಖುಷಿಯಾಪುನರಿ ಪಾತೆರ್ ನವಿನಿ ಮುರಣಿ ಇಂಕ ರೆಸ್ಟೋರೆಂಟ್ ಈ ರಂಜಿತ್ ಸಾಲೆ ಅನ್ ಬರ್ತದೆ ಎರಡ ಪಾತೆರ್ ಇರತ್ತ ಆನೆ ಅವ್ರ ನೈಟ್ ಬರೋವನ್ ಈ ಭಾರಿ ಮಲ್ಲ ಯೂಟ್ಯೂಬರ್ ಆತ ಭಾರಿ ಮಲ್ಲ ಯೂಟ್ಯೂಬರ್ ಆತ ಭಾರಿ ಬಾತಿರ್ವೆ ನಿಂದ ಬತ್ತದು ಏನಾರ್ದು ಜಾಸ್ತಿ ಯಾರಿಗೇ ಖುಷಿ. ನೆಕ್ಸ್ಟ್ ಅಕ್ಕ ಈರ್ನ ವಿಡಿಯೋ ಟ್ರೋಲ್ ಮಲ್ಪೋಲಿಯಾ ವೈಡ್ ವಿತ್ ಯುವರ್ ಪರ್ಮಿಷನ್ಸ್ ಮಲ್ಪುಲೆಗೆ. ನೆಕ್ಸ್ಟ್ ಈನು ಟ್ರೋಲ್ ಮಲ್ಪೋರ್ ಮಾರೆ. ನೆಕ್ಸ್ಟ್ ಮ್ಯಾರೇಜ್ ಆಯ್ತು ಈನು ಆಡುತ್ತಾ ಇನ್ನು ನಾವು ಬೇತೆ ಭಾಷೆ ಕಾಡ ಹೋಗ್ತೇರು ಮ್ಯಾರೇಜ್ ನನಗೆ ಆಗಿದೆ. ಈರು ನಾಯಿನು ಮೀಪಾಯರೆ ಅತ್ತೆ ಐತ ಲೆಕ್ಕೊಡು ದಾಲ ಗಮ್ಮತ್ತುಂಡೆ ಅಯ್ಯೋ ಇಜ್ಜಿ ಮಾರೆ ಇಕ್ಕಲ ಗಮ್ಮತ್ ಕೊರೋಡ. ಹೂ ಈಸ್ ದಿಸ್ ಬ್ಯೂಟಿಫುಲ್ ಗರ್ಲ್ ಬಿಹೈಂಡ್ ಯು. ನೆಕ್ಸ್ಟ್ ಚೈತನ್ಯ ಶೆಟ್ಟಿ ಕ್ಯೂಟ್ ಪಂತೇರು. ನೆಕ್ಸ್ಟ್ ಥ್ಯಾಂಕ್ ಯು ಪವಿತ್ರ ಅನ್ಪುನಾರ ಹಾಯ್ ಪಂತೇರ ಹಲೋ. ನೆಕ್ಸ್ಟ್ ಎಷ್ಟುಳು ಲಾಗ್ ಓಕೆ ಬಾಯ್ ಬಾಯ್ ಬ್ಯೂಟಿ ಉಂಡು ಓಕೆ ಸರಿ. ಈರ್ನ ಇನ್ನಿ ಒಂದು ಏನೋ ಬ್ರೇಕಪ್ ಸ್ಟೋರಿ ಇಜ್ಜಾ ಬ್ರೇಕಪ್ದ ಬಾರಿ ಇನ್ನೊಂದು ತಿರ್ಕೊಡೆ ಏತ ಕ್ವಶನ್ ಆರ್ನ ಬ್ರೇಕಪ್ದ ಬಗ್ಗೆ ಅಂಕ್. ನೆಕ್ಸ್ಟ್ ನಿವೇದಿತಾ ಕೆ ದೇವಾಡಿಕ ಹಾಯ್ ಭೂಮಿ ಸಿಸ್ ಲವ್ ಯು ಭೂಮಿ ಸಿಸ್ ಎಂಚೋ ಉಲ್ಲಾರು ರಡ್ ಜನಲ ಮಸ್ತ್ ಎಡ್ಡೆಡು ಉಲ್ಲಾರು ಅಂಚನೆ ಇಪ್ಪುಲೆ ಚಾಂಡೆ ಸಂಡೆ ಸ್ಪೆಷಲ್ ಏನೆ ಚಾಂಡ್ ಪೂರಾರು ಪಪ್ಪಾರ್ನ ಮೆಸೇಜ್ ತೂಪಿಜರ ಅಂದೇಟೆ ವಾರ್ದು ಉಟ್ಪೇರ. ಹಾಯ್ ಇರೇಕ್ ಫಸ್ಟ್ ಹಾಯ್ ಬೊಕ್ಕ ಎಂಚೋ ಉಲ್ಲಾರ್ಕೆ ಎಂದರು ಹುಷಾರುಲ್ಲ. ನೆಕ್ಸ್ಟ್ ರಡ್ ಜನಲ ಎಂಚನೆ ಇಪ್ಪು ಅಂತಾರೆ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಚಾಂಡೆಕೆ ಎಂದರು ಚಾಂಡ್. ನೆಕ್ಸ್ಟ್ ಸಂಡೆ ಸ್ಪೆಷಲ್ ಪಲಾವ್ ಹಬ್ಬ ಪೂರ ಕ್ವಶನ್ ಮುಗ್ಗಿನಾರ್ನ. ನೆಕ್ಸ್ಟ್ ಚೇತನ್ ಶೆಟ್ಟಿ ಲೈಕ್ ಮಂತ ಪಂತೇರು. ನೆಕ್ಸ್ಟ್ BCAದ ರಿಸಲ್ಟ್ ಬತ್ತುಂಡಾಗೆ ಹೆಜ್ಜೆ ಬೋಜಿಗೆ ಏಪ ರಿಸಲ್ಟ್ಗೆ ಗೊತ್ತುಜಿಗೆ ನವೀನ್ ಕಲ್ಲಡ್ಕ ಇರ್ನ ಊರು ಓಲು ಎನ್ನ ಊರು ಬೈಲೂರು ಲೈಕ್ ಕೊರ್ಲೆ ಲೈವ್ಗೂ ಮಾತೆರ್ಲ
ಅಲ್ಲಿ ಪೋಯಿರು ಲೈಕ್ ಅವ್ರಲೆ ಲೈವ್ಗೆ ಮಾತಾಡಲ ಅದು ಅನ್ಪದ ಸಪೋರ್ಟ್ ಮಾಡ್ತಾನೆ. ಹಾಂ ಪೋ. ನೆಕ್ಸ್ಟ್ ಜಯಶ್ರೀ ಎಮ್ ಕೆ ಹಾಯ್ ಸಿಸ್ ಬಂತೀರಿ. ಹಲೋ. ವಾಟ್ ಈಟ್ ದ ಗರ್ಲ್ ಮ್ಯಾಂಗೋ. ನಾಯಕ್ ಗರ್ಲ್ ಹಾಯ್ ಬಂತೀರಿ. ಹಲೋ. ನೆಕ್ಸ್ಟ್ ಏನಾಗಲ್ಲಪ್ಪ ಅಂದರೆ ಇನ್ನೊಂದು ಕ್ವಶನ್ ಉಂಡ ಇನ್ನು ವ್ಲಾಗ್ ಬೋರ್ಡ್ ಉಂಡು ಈಗ ಪಾನಿಪುರಿ ಚಾಲೆಂಜ್ ಕೇಂದಾರು ತುಕ ಇನ್ನು ಮಲ್ತೆ ನೆಕ್ಸ್ಟ್ ಅಣ್ಣನ ಒಟ್ಟಿಗೆ ಅವರ ಲೈವ್ ಬರೋಡತ್ತ ಯಾನ್ಲ ಟ್ರೈ ಮಲ್ತೊಂದಿಲ್ಲ ವೇಳೆಗೆ ಪೋಂದಿಪ್ಪುರ ಅದು ವಾರಡು ಒಂಜಿ ಸರಿ ಅಂಡಲ ರಜೆ ಉಂಡು ಬಂಡ ಇನ್ನಿಲ್ಲ ಬೇಲೆ ಹೋಗ್ತಿದ್ದ ಅಂತೀನಿ ಅಂತಂದ್ರೆ. ನೆಕ್ಸ್ಟ್ ಪ್ರೀತಿ ವ್ಲಾಗ್ ಹಾಯ್ ಸಿಸ್ ಬಂತೀರ. ಹಲೋ. ನೆಕ್ಸ್ಟ್ ಹಾಯ್ ರಕ್ ಅಂತ ಬಂತೀರ. ರಕ್ಷ ಹೆಲೋ. ಯಾನ್ ನಿಜವಾದ ರಕ್ಷಿತಾತ್ ಯಾನ್ ಗೌತಮಿ. ಓಕೆ. ನೆಕ್ಸ್ಟ್ ಹಾಯ್ ಪ್ರೀತಿ ಸಿಸ್ ಪಣಂದಿಲ್ಲೇರು. ಹಾಯ್ ಪ್ರೀತಿ ಸಿಸ್ ಇದು ಹಾಯ್ ಪಣಂದಿಲ್ಲೇರು ರಕ್ಷಾ. ನೆಕ್ಸ್ಟ್ ಪ್ರೀತಿ ಸಿಸ್ ಏರ್ ಮೋಲುಗೆ ಏರ ಗೊತ್ತಿಚ್ಚಿ ಅಂಡೆ ವನಸ್ ದಾದ ಗಮ್ಮತ್ ಪಂದ ಕವಿತಾಸ್ ವರ್ಲ್ಡ್ದಾರ್ ಕೇಳಿರ. ವನಸ್ ದಾದ ನನ್ನ ಮಾಮಿ ಬರೋಡು ಬೈಲೂರು ಪೋತೇರು ಈನ ಕನಪಿರು ತೂರು. ನೆಕ್ಸ್ಟ್ ಯಾನ ರಕ್ಷಾಗ ರಕ್ಷ ಪನ್ನಿ ಸಿಸ್. ಓಕೆ. ನೆಕ್ಸ್ಟ್ ಮ್ಯಾಂಗೋ ಬಟ್ ರೆಡ್ ಚಿಲ್ಲಿ ಪೌಡರ್ ಅಪ್ಪಡೈ ದಟ್ ಸೋ ಸ್ಪೈಸಿ ಓ ಅಂದು ಪಂತೇರು. ನೆಕ್ಸ್ಟ್ ಇನ್ನ ಯೂಟ್ಯೂಬ್ ಬಿಡು ರಕ್ಷಿ ಪಂದಿತ್ತಂಡತ. ಹಾಂ ರಕ್ಷಿ ಪಂಡೆ ನಮ್ಮನ ಪುದರವೇ ರಕ್ಷಿತ ಪಂದ್ ಎನ್ನ ಪುದರ್ ಗೌತಮಿ. ನೆಕ್ಸ್ಟ್ ಪ್ರೀತಿ ವ್ಲಾಗ್ದಾರು ಎಂಚೋಲ್ಲಾರು ಇದು ಬೈಲೂರು ಹಾಕಿದ್ರು ಅಂದು ಯಾನು ಹುಷಾರಿಲ್ಲ ಏನು ಬೈಲೂರು ನೀರೇ. ನೆಕ್ಸ್ಟ್ ಪ್ರೀತಿ ಆಚಾರ್ಯ ಹೌದಾನೆ ಚೇಂಜ್ ಮಲ್ತೀನಾ ಚೇಂಜ್ ಮಲ್ದ ಜನ ದುಂಬುಡ್ ಬೇಕಲ್ಲ ಅವೇ ನನ್ನ ಅಮ್ಮನ ಆಶೀರ್ವಾದನ ವ್ಲಾಗಿಗೆ ಬೋರ್ಡ್ ಬಂದು ಯೂಟ್ಯೂಬಿಗೆ ಬೋರ್ಡ್ ಬಂದು ದುಂಬುಡ್ ಬೇಕಲ್ಲ ಅವೇ ದೀತನ ನಾನು ಎನ್ನ ಪುದರ್ ಯೂಟ್ಯೂಬಿಗೆ ದೀತಿಜ. ನೆಕ್ಸ್ಟ್ ಎನಿ ತಮಿಳ್ಗೆ ನೋ. ನೆಕ್ಸ್ಟ್ ಪ್ರೀತಿ ಸಿಸ್ ಯಾನ ಮೇರೆನ ವಿಡಿಯೋ ತಗೊಂಡು ಇಪ್ಪೋಯಿ ಅಂದು ಪಂತೇರು ಏನ ವಿಡಿಯೋ ತಗೊಂಡಿಪ್ಪೋರು ಎನ್ನನ ಏ ಲಕ್ಕ ಪೋ ನೀನಿಲ್ಲ ಪೋ. ನೆಕ್ಸ್ಟ್ ನವೀನ್ ಕಲ್ಲಡ್ಕ ಪ್ರೈಸ್ದ ಸ್ಟಿಕ್ಕರ್ ಕಡೆ ಬಿಡ್ತೀರ ಪೆಡ್ತೀನಿ ಪನ್ಗಲ. ನೆಕ್ಸ್ಟ್ ಡಿ ಪಿ ತುಳು ಲಾಕ್ಸ್ ಅಕ್ಕ ಫ್ರಮ್ ಬೈಲೂರು ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಪೊರ್ಲ್ ಇನ್ನು ಜಾತ್ರೆ ಸ್ಟಾರ್ಟ್ ಆಂಡು ವರಬ್ಬಲೆ ಬರ್ಪ ಖಂಡಿತ ಇನ್ನು ಪೆರಡೂರು ಜಾತ್ರೆಗೆ ಡೌಟ್ ಉಂಡು ಎರಡಲ್ಲ ಪೆರಡೂರು ಎಷ್ಟು ಶಡಪ್ ಪೆಡ್ಲಿಂ ಪೆಂಡ ಬಂದ್ಗಲು. ನೆಕ್ಸ್ಟ್ ಪೆರಡೂರು ಜಾತ್ರೆ ಬರ್ಪನೊಂದುಂಡು ಬರ್ತಂಡ ತಿಕ್ಕಲೆ ಅವ ಬೈಯಾಗ ಬರ್ಪಣಮ್ಮ. ನೆಕ್ಸ್ಟ್ ಇನ್ನ ಮಾಮಿ 8 ಗಂಟೆಗೆ ಬರ್ಪೊನಿ ಗೊತ್ತು ಏತ್ ಬರುವೇರು ನಾನು. ಶ್ವೇತಾ ಪನ್ನರ್ ಹಾಯ್ ಬಂತೀರಿ. ಹಲೋ. ಯಾನ್ ಫಂಕ್ಷನ್ ಪೋಂದಿಲ್ಲ ಬಾಯ್ ಸಿಸ್ ಬಾಯ್ ರಕ್ಷನ್ ಕಡೆ ಬಿಡ್ತೀರಿ. ಓಕೆ ಪೋದ್ ಬಲಿ ಲೈವ್ ಬತ್ತನಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಪ್ರೀತಿ ಸಿಸ್ ಬಾಯ್ ಎಂದು ಕಡೆ ಬಿಡ್ತೀರು ಅರಿಕ್ ಬಾಯ್ ಎಂದು ಕಡೆ ಬಿಡ್ತೀರಿ. ನೆಕ್ಸ್ಟ್ ಬಿ ಅನ್ಕ್ಯೂ ಕ್ರಿಯೇಷನ್ಸ್ ಹಾಯ್ ಅಕ್ಕ ಎಂಚೋಲ್ಲರು ಕಡೆ ಬಿಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್. ಯುನಿಕ್ ಸಾರಿ. ನೆಕ್ಸ್ಟ್ ಚೈತನ್ಯ ಪೂಜಾರಿ ಅಮ್ಮ ಟ್ರೆಂಡ್ ಅದು ಉಂಡು ಪುದರ್ ರಕ್ಷಿತ ಅಂದು ಅಮ್ಮಗ 2 ಪುದರ್ ಉಂಡು ಒಂಜಿ ಶಶಿಕಲಾ ಬೊಕೊಂಜಿ ರಕ್ಷಿತ. ನೆಕ್ಸ್ಟ್ ಪವಿತ್ರ ಪನ್ಪನಾರ್ಲು ಶಿರ್ಲಾಲ್ ಗರಡಿ ಜಾತ್ರೆಗೆ ಬರ್ಪುಜಾರ ಪಂತರು ಈ ಸರಿ ಶಿರ್ಲಾಲ್ದ ಗರಡಿಗೆ ಬರ್ರೆ ಆಪುಜಿ ಫಸ್ಟ್ ಟೈಮ್ ಹೆಂಗೆ ಬರ್ರೆ ಆಪುಜಿ ದಯಪಂಡ ಹಿಂಗೆ ಫ್ರೆಂಡ್ನ ಮದ್ವೆ ಉಂಡು ಮ್ಯಾರೇಜ್ ಉಂಡು ಎಲ್ಲಂಜಿ. ಸೊ ನಮ್ಮ 4-5 ಡೇಸ್ ಇಜ್ಜ ಇಲ್ಲಡು ಸೊ ಅಂಚಿ ಪೋನುಲ್ಲ ಅದು ತೂಕ ಅಪ್ಪಾಗ ಒಂದು ಚೆಡ್ಡೆಡ್ಡ ಲಾಗ್ ಬರು ನಿಕ್ಲಿಕ್ಕೆ ಎಕ್ಸ್ಪೆಕ್ಟ್ ಮಾಡ್ತೊಂದುಲ್ಲ ಅಂಚ ಅದು ಒಂಜಿ ಕಿನ್ಯ ಮಿನಿ ಟ್ರಾವೆಲ್ ಆಪುಂಡು ನಮ್ಮನೆಲ್ಲ ಇಂಚಿ.
ನೆಕ್ಸ್ಟ್ ಇನ್ನು ವೀಡಿಯೋಸ್ ಮಸ್ತ್ ಎಡ್ಡುಂಡು. ಥ್ಯಾಂಕ್ ಯು ಸೊ ಮಚ್. ರೇಷ್ಮಾ ಪ್ರದೀಪ್. ನೆಕ್ಸ್ಟ್ ಈಗಿನ ಚಾಲೆಂಜ್ ಪಡೋಡು ಸ್ನೀಸಿಂಗ್ ಪಾಡ್ಗ ಡಿ ಪಿ ತುಳು ಲಾಕ್ಸ್ ಅಕ್ಕ ನೀರೆಡು ಅಲ್ಪ ಇರ್ನ ಇಲ್ಲ ಮೂಲು ಪೆರಿಮಾರ್ ಗ್ರೂಪ್ ಅಂತಿರತ್ತ ಅಲ್ಪ ಉಲಾಯ್ ಬರೋಡು ಗರಡಿದ ಉಲಾಯ್ ಬರೋಡು. ನೆಕ್ಸ್ಟ್ ರಂಜಿತ್ ಸಾಲೆ LNG ಶಿರ್ಲಾಲ್ದ ಗರಡಿದ ಕೋಲಾಗ್ ಬಲೆ ರಂಜಿತ್ ಸಾಲಿಯಾನ್ ನೀರು ಗೊತ್ತಾಯ್ಜಿಂಕ ರಂಜಿತ್ ಯಾನ್ ಈ ಸರಿ ಇಜ್ಜಿ ಕೋಲಾಗ ಯಾನ ಇಪ್ಪಲ ಪ್ರತಿ ಸರಿ ಇಲ್ಲ ಮಿಸ್ ಮಲ್ಪಂದೆ ಪೋಪ ಪಂಡ ಶಿರ್ಲಾಲ್ ಡಿಪ್ನಾಗ ಇಂಕ್ಲೆಗ್ ಒಂಜಿ 5 ನಿಮಿಷದ ತಾದಿ ಅಲ್ಪ ಇಂಕ್ಲೆ ಗರಡಿಗ್ಲ ಇಂಕ್ಲಿಲ್ಲಾಗ 5 ನಿಮಿಷ ಎಲ್ಲ ಇಜ್ಜಿ ಒಂದು 2 ನಿಮಿಷ ಹೆಜ್ಜೆ ಪಾಡಿ ಇಂಕಲ್ಲ ಗರಡಿಗ್ಲ ಇಂಕಲ್ಲ ಒಂದು ಅಲ್ಲಿ ಡೈಲಿ ರಾತ್ರಿ ಪೋಂದಿತ್ತ. ಬಟ್ ಏಪ ಇಂಚಿ ನಮ್ಮ ಬತ್ತನ ಎಡ್ದು ಬೊಕ್ಕ ನಮ್ಮ ಇತ್ತೆ ಮದ್ಮೆ ಬೊಕ್ಕ ವರಾಂಡಲ ಪೋದು ಒಂಜಿ ದಿನ ಪೋದು ಕಾಣಿಕೆ ಪಾಡ್ದಂಡಲ ಬರ್ಪೆ ಇಂಕಲ್ ಊರುದಾತ ಪ್ರತಿ ವರ್ಷ ಪೋಪ. ಬಟ್ ಈ ವರ್ಷ ಹಿಂಗೆ ಪೋರಾಪ್ಜಿ ಅಮ್ಮನಂಡಲ ಕಡಬುಡೊಂದುಲ್ಲೆ ಬೊಕ್ಕ ಗೊತ್ತಿಜ್ಜಿ. ಕಾಫಿಂಗ್ ಚಾಲೆಂಜ್ ಮಲ್ಪಲೆ ಮಲ್ಪುಗ. ನೆಕ್ಸ್ಟ್ ಲೈಕ್ ಕೊರ್ಲೆ ಲೈವ್ಗೂ ಮಾತೆರ್ಲ ಪಣೊಂದುಲ್ಲೆರ್. ನೆಕ್ಸ್ಟ್ ನಿಖಲ್ನ ಇಲ್ಲಡು ಓ ಕೊಕ್ಕೋ ಆಪುನ ಸಿಸ್ ಕಶಿ. ನೆಕ್ಸ್ಟ್ ಹಾಯ್ ಗುಡ್ ಮಾರ್ನಿಂಗ್ ಪಂತೇರು ಹಲೋ. ನೆಕ್ಸ್ಟ್ ಮಲ್ಪುಗ. ನೆಕ್ಸ್ಟ್ ಪೊಳಲಿ ಜಾತ್ರೆಗೆ ಬಲೆಯವಿ ಪಂತಾರೆ ಯಾನು ಹೊರ್ತಿ ಬರೋಡಿ ಯಾನು ಬೊಕ್ಕ ಮೊಗಲ್ ಪೂರ ಬ್ಯುಸಿ ಯಾನು ಇಂಚ ಬರ್ಪುನ ಬೊಕ್ಕ ಹಿಂಗೆ ಹೊರ್ತಿಗೆ ಮೇರೆ ಕಡ ಬಿಡ್ಪುಜೀರು ತೂಕ. ಇನ್ನಿ ಪೆರಡೂರು ಜಾತ್ರೆ ಬರೋಡೊಂದುಲ್ಲೆ ಬಲೆ ಇತ್ತಿನ ಬತ್ತನ ತಿಕ್ಕಲೆ ಮಾತೆಲ್ಲ. ಚೈತನ್ಯ ಪೂಜಾರಿ ಇನ್ನು ಅಮ್ಮನ ಪುದರ್ ರಕ್ಷಿತನ್